पूजितायै नमः स्वाहा ॐ करकाचलकान्तारायै नमः स्वाहा ॐ करकाचलमालिन्यै नमः स्वाहा ॐ करकाचलभोज्यायै नमः स्वाहा ॐ करकाचलरूपिण्यै नमः स्वाहा नमः स्वाहा ॐ करामलकवर्गीयायै नमः स्वाहा ॐ करामलकदायिन्यै नमः स्वाहा स्वाहा ॐ कञ्जमाला प्रियकर्यै नमः स्वाहा ॐ कञ्जरूपायै नमः स्वाहा जय सर्वगते देवे कालरात्रे नमोऽस्तुते नमः स्वाहा ॐ कञ्जसम्माननिरतायै नमः स्वाहा ॐ कञ्जोत्पत्तिपरायणायै नमः स्वाहा ॐ कञ्जराशिसमाकारायै नमः स्वाहा ॐ कञ्जारण्यनिवासिन्यै नमः स्वाहा ॐ करञ्जवृक्षमध्यस्थायै नमः स्वाहा ॐ करवालप्रियागत्यै नमः कपालयदारिण्यै नमः स्वाहा ॐ कपालमालमध्यस्थायै नमः स्वाहा ॐ कपालव्रततोषितायै नमः स्वाहा ॐ कपालदीपसन्तुष्टायै नमः स्वाहा कपालमालाजयदायै नमः स्वाहा ॐ कपालजपतोषिण्यै नमः स्वाहा ॐ कपालकमलालयायै नमः स्वाहा ॐ कवित्वामृतसारायै नमः स्वाहा ॐ कवित्वामृतसागरायै नमः स्वाहा ॐ कवित्वसिद्धिसम्प्रज्ञायै नमः स्वाहा पूज्यायै नमः स्वाहा ॐ कविगत्यै नमः स्वाहा ॐ कविरूपायै नमः स्वाहा ॐ कविप्रियायै नमः स्वाहा ॐ कविब्रह्मानन्द ॐ कज्जलप्रियायै नमः स्वाहा ॐ कपालकज्जलसमायै नमः स्वाहा ॐ कज्जलेशप्रपूजितायै नमः स्वाहा ॐ कज्जलार्णवमध्यस्थायै नमः स्वाहा ॐ कज्जलानन्दरूपिण्यै नमः स्वाहा ॐ कज्जलप्रियसन्तुष्टायै नमः स्वाहा ॐ कज्जलप्रियदोषिण्यै नमः स्वाहा ॐ कपालमालाभरणायै नमः स्वाहा ॐ कपालकरभूषणायै नमः स्वाहा ॐ कपालपात्रसन्तुष्टायै नमः स्वाहा ॐ कपालार्घ्यपरायणायै नमः स्वाहा ॐ कपालार्घ्यप्रियप्राणायै नमः स्वाहा ॐ कपालार्घ्यवरप्रदायै नमः स्वाहा ॐ कपालचक्ररूपायै नमः स्वाहा ॐ कपालरूपमात्रकायै ॐ नमो देव्यै महादेव्यै शिवायै सततं नमः नमः प्रकृति भद्रायै नियता प्रणता स्मृता ॐ कालिकाळे महाकाळे भद्रकाळे नमोऽस्तुते कुलञ्चकुलधर्म कर्मसौन्दर्यै नमः स्वाहा ॐ कर्मविद्यायै नमः स्वाहा ॐ कर्मगत्यै नमः स्वाहा नमः स्वाहा ॐ कर्ममात्रायै नमः स्वाहा ॐ कर्मगात्रायै नमः स्वाहा ॐ कर्मधर्मपरायणायै नमः स्वाहा ॐ कर्मरेखानाशकर्त्रे नमः स्वाहा ॐ कर्मरेखाविनोदिन्यै नमः स्वाहा ॐ कर्मरेखा मोहकर्यै नमः स्वाहा ॐ कर्मकीर्तिपरायणाय नमः स्वाहा ॐ कर्मविद्याय नमः स्वाहा ॐ कर्मसाराय नमः स्वाहा ॐ कर्माधाराय नमः स्वाहा ॐ कर्मभुवे नमः स्वाहा कर्मकौतुकसुन्दर्यै नमः स्वाहा ॐ कर्मकार्यै नमः स्वाहा ॐ कर्मताराय नमः स्वाहा ॐ कठोराय नमः स्वाहा
कपटिन्ये नमः स्वाहा ॐ कठिन्ये नमः स्वाहा ॐ कक्कभूषणाय नमः स्वाहा ॐ करभूषणाय स्वाहा ॐ कविनायकपूजिताय नमः स्वाहा ॐ कणकक्षानियन्त्रे नमः स्वाहा ॐ कच्चित्रविवराय नमः स्वाहा प्रकृतिकुलधर्मञ्चामांश्चमाशिण्यै नमः स्वाहा ॐ कन्यकादानसन्तुष्टायै नमः स्वाहा ॐ कन्यकादानदोषिण्यै नमः स्वाहा ॐ कन्यादानकलानन्दायै नमः स्वाहा ॐ कन्यादानग्रहेष्णदाय नमः स्वाहा ॐ कर्षणाय नमः स्वाहा ॐ कक्षदहनाय नमः स्वाहा ॐ कलिप्रस्वे नमः स्वाहा ॐ कलनादनाय नमः स्वाहा ॐ कलनादसमाजस्थाय नमः स्वाहा ॐ कहोनाय नमः स्वाहा नमो नित्याये गौरीधात्रे नमो नमः योस्नाये चेतरूपिण्यान्ये प्रणता वृद्धि सिद्धि कूर्मे नमो नमः नीरत्ये भूभृतां लक्ष्मी शर्वाण्ये ते नमो नमः कोटिकालनलज्ज्वालायै नमः स्वाहा ॐ कोटिमार्तण्डविग्रहायै नमः स्वाहा ॐ कृत्तिकायै नमः स्वाहा ॐ कृशाङ्ग्यै नमः स्वाहा ॐ कृतकृत्यायै नमः स्वाहा ॐ खट्वत्सहास्वरूपिण्यै नमः स्वाहा ॐ क्रौञ्चौधूघटमस्तवर्णायै नमः स्वाहा ॐ क्रीं क्लीं ह्रूं फट् ॐ क्रीं क्लीं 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 नमः ह्रूं क्लीं फट् स्वाहा मन्त्रस्वरूपिण्यै नमः नमो देव्यै महादेव्यै शिवायै ततं नमः नमः प्रकृति भद्रायै नायै चेतरूपिण्यै सुखायै तततमयै सर्वकारिण्यै ख्यातै तदेव कृष्णायै रुद्रायै ततं नमः अधिलोक्याय रुद्रायै तदातस्यै नमो नमः नमो जगत्प्रतिष्ठायै देवी कृत्यै नमो नमः या देवी सर्वभूतेषु विष्णुमायेति शब्दिता नमस्तस्यै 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 नमो नमः या देवी सर्वभूतेषु बुद्धिरूपेण संस्थिता नमस्तस्यै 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 नमो नमः या देवी सर्वभूतेषु निद्रारूपेण संस्थिता नमस्तस्यै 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 नमो नमः या देवी सर्वभूतेषु क्षुधारूपेण संस्थिता नमस्तस्यै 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 या देवी सर्वभूतेषु शक्तिरूपेण संस्थिता नमस्तस्यै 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 नमो नमः या देवी सर्वभूतेषु तृष्णारूपेण संस्थिता नमस्तस्यै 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 नमो नमः या देवी सर्वभूतेषु क्षान्तिरूपेण संस्थिता नमस्तस्यै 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 नमो नमः या देवी सर्वभूतेषु जातिरूपेण संस्थिता नमस्तस्यै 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 नमो नमः
पृथिवीं स्वशालिनीं देशोऽयं शोभरहितः सज्जदा सन्तु
ते सिद्ध्यन्ति च मनोरथाः श्रीगुरुभ्यो नमः अवीक्षितात् सिद्धर्थं पूजितो येषुरैरपि सर्वविज्ञिते तस्मै गणाधिपतये नमः समर्पयामि ॐ जयत्वं देवी चामुण्डे जय भूतापहारिणी जय सर्वगते देवी कालरात्रि नमोऽस्तु ते रक्तागीं रक्तवस्त्रग्लां शुकवर्णोनेका कल्पवम्भोजसंस्थम् अभिमतवर्गस्ते स्वस्तिकाभीतिहस्तं नवतकनकमालालङ्कृताङ्गशानं व्यज्ञेश्वरशान्तये गुरुदेवताभ्यो नमः गङ्गाभागीरथ्यै नमः प्रार्थनां समर्पयामि ಅವಳ ಮಾತೆಲ್ಲ ಸೇರೊಂದು ಶ್ರದ್ಧೆಡ ಭಕ್ತಿಡ ದೇವರಡ ಕರ್ಮಾಂಗದ ಅಂತ್ಯಕಾಲಡ ಪೂರ್ಣಾಹುತಿದ ಸಮಯಡ ಪ್ರಾರ್ಥನೆ ಮಲ್ಪನು ಕರ್ಮಾಧೌ ಕರ್ಮಮಧ್ಯೆ ಚ ಕರ್ಮಾಂತೆ ಚ ಪುನಃ ಪುನಃ ದೇವರಡ ಪೂಜಾವಡು ಹೋಮಾವಡು ಶಾಂತಿಯಾವಡು ಉದಿನ ಮಾತ ಮಲ್ಪನಗ ಪೂಜದ ಆದಿಭಾಗಡು ಮಧ್ಯಭಾಗಡು ಅಂತ್ಯಭಾಗಡು ದೇವರನ್ನ ಪ್ರಾರ್ಥನೆ ಮಲ್ಪಡು ದೇವರನ್ನ ಸ್ಮರಣೆ ಮಲ್ಪಡು ಬಂದು ಶಾಸ್ತ್ರ ಬಂತಲ್ಲ ನಮ್ಮ ಪನ್ಪುನ ಕೆತ್ತಿನ ವಸ್ತು ಎಂಜಿಂದು ದೇವರ ಸೃಷ್ಟಿ ಮಲ್ತಿನ ವಸ್ತುನು ನಮ್ಮ ದೇವರಿಗೆ ಅರ್ಪಣೆ ಮಲ್ಪುನು ಬಂದು ಅಂಚಾದ ಪುನಗ ನಮ್ಮ ಪನ್ಪುನ ಕೆತ್ತಿನ ವಸ್ತು ದಾದ ದೇವರಿಗೆ ಕೊರಲಿ ಪಣ್ಣುಂದಾಂಡ ಭಕ್ತಿಯ ತುಷ್ಟತಿ ಕೇಶವ ಅಂದ ನಮ್ಮ ಉಡಲಡಿ ಪುನ ಕೆತ್ತಿನ ಭಕ್ತಿನ ಮಾತ್ರ ನಮ್ಮ ದೇವರಿಗೆ ಅರ್ಪಣೆ ಮಲ್ಪೋಲಿ ಬಂದು ನಾವು ಯಾಪ ಮಾತಕ್ಕೆ ಪೂಜದ ಪ್ರಾರಂಭಡು ಶುರು ಮಲ್ತದ ಪೂಜದ ಅಂತ್ಯ ಮುಟ ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದಿಪ್ಪಡು ಬಂದು ಅಂಚಾದ ಪುನಗ ವಿಶೇಷವಾದ ಇನಿ ಸೋಮವತಿ ಅಮಾವಾಸ್ಯೆ ಬಂದು ಸೋಮವಾರದಾನಿ ಅಮಾವಾಸ್ಯೆ ಬರ್ತಂಡ ಪನ್ನೊಂದಾಂಡ ಬಾರಿ ವಿಶೇಷ ಅಂಚಿತ್ತಿನ ಎಳ್ಳಮಾವಾಸ್ಯದ ವಿಶೇಷ ದಿನ ಎಳ್ಳಮಾವಾಸ್ಯೆ ಪನ್ನೊಂದಾಂಡ ದಾದ ಒಂಜಿ ಪಾಪ ಮಾತೆರೆಗಲ ಈ ಒಂಜಿ ಪೂಜೆಡು ಭಾಗಿಯಾವಡು ಪನ್ಪುನ ಕೆತ್ತಿನ ಒಂಜಿ ಸಂಕಲ್ಪ ಇತ್ತನಂದಾಂಡಲ ಮಾತೆರೆಗಲ ಬರ್ರೆ ಪೂಜೆ ಬಂದು ದಾಯಗ ಬಂದ ಐಕಲ ಒಂಜಿ ಯೋಗ ಬೋರ್ಡು ಒಂದು ಮಲ್ಪಾವು ನಗಲೆಗೆ ಪುನಃ ಯೋಗಡ್ದಲ್ಲ ಐಟ್ ಭಾಗಿ ಆಪುನ ಕೆತ್ತಿನ ಯೋಗ ಮಾತರಿಗೆ ಪೂಜೆ ಬಂದು ಅಂಚಿತ್ತಿನ ಯೋಗ ನಮಕಿನಿ ಬತ್ತದಂಡ ವಿಶೇಷವಾದ ಆ ಕಾಳಿ ಸಹಸ್ರನಾಮ ಮಂತ್ರ ಆ ಪರ್ದಿಡು ಹೋ ಮನ ಮಲ್ತದಿನಿ ಬಂದು ಐತ ವಿಶೇಷದಾದ ಪನ್ನೊಂದಾಂಡ ನಮ್ಮ ಮನಸ್ಸುದ ದಾದ ಮಾತ ಸಂಕಲ್ಪ ಉಂಡ ಇಷ್ಟಾರ್ಥ ಉಂಡ ಸದುದ್ದೇಶಗಳು ಮಾತ ಉಂಡ ಅವಿನ ಆ ಭಗವತಿಡ ಕಾಡಿಡ ನಮ್ಮ ಪ್ರಾರ್ಥನೆ ಮಲ್ತಾ ಪನ್ನೊಂದಾಂಡ ಮಾತ ನಮ್ಮ ಕಷ್ಟೋಲಿನ ಪರಿಹಾರ ಮಲ್ಪುನ್ನ ಕೆತ್ತಿನ ಸಾಮರ್ಥ್ಯ ಅಪ್ಪೆಗೊಂಡು ಬಂದ ಭದ್ರಗಾಳಿ ಪನ್ನೊಂದಾಂಡ ಭದ್ರ ಬಣ್ಣ ಮಂಗಳ ಬಂದು ನಮಕ್ ನಮ್ಮ ಮನಸ್ಸೆಡಿತಿನ ಕೆತ್ತಿನ ದಾದ ಮಾತ ಸಂಕಲ್ಪನುಂಡ ಐಕ ಮಂಗಳ ಪನ್ನೊಂದಾಂಡ ಎಡ್ಡೆ ರೀತಿದ ಅಂತ್ಯ ಅವೇ ಪ್ರಕಾರವಾದ ಎಡ್ಡೆ ರೀತಿದ ನೆರವೇರಿ ಸಾವನ ಕೆತ್ತಿನ ಸಾಮರ್ಥ್ಯ ಅಪ್ಪೆಗೊಂಡು ಬಂದು ಅಂಚಾದ ಪುನಗ ಇನಿ ಈ ಮಂಡಲ ಮಧ್ಯಡು ಮಹಾಕಾಳಿನ ಯಂತ್ರ ಮುಖಾಂತರವಾದ ಆರಾಧನೆ ಮಾಡ್ತದೆ ಒಂದು ದೇವರನ ಮೋನೆ ಭಾಗ ಮುಖ ಭಾಗ ಪನ್ಪುನ ಕೆತ್ತಿನ ಸಂಕಲ್ಪ ಪಂಚವರ್ಣಾತ್ಮಕವಾದ ಐದು ಬಣ್ಣನ ಉಪಯೋಗ ಮಲ್ತೊಂದು ದೇವರನ ಮಂಡಲನ ರಚನೆ ಮಲ್ತಾ ಪನ್ನೊಂದಾಂಡ ಆ ಮಂಡಲನ ನಮ್ಮ ತೂಯ ಪಂಡರೆ ನಮ್ಮ ಪಾಪಲು ಮಾತ ಪರಿಹಾರ ಹಾಕೊಂಡು ಬಂದು ಅಂಚಿತ್ತಿನ ಆ ಭಗವತಿನ ಬೇತೆ ಬೇತೆ ಪುಷ್ಪಡ್ ನಮ್ಮ ಇನಿ ಸ್ತುತಿ ಮಲ್ತದ ಅವೇ ಪ್ರಕಾರ ಅಗ್ನಿ ಮಧ್ಯ ಪನ್ಪುನ ಕೆತ್ತಿನ ಉದರ ಭಾಗ ಪನ್ನೊಂದಾಂಡ ದೇವರನ ಬಂಜಿ ಭಾಗ ಅಂತ ಕಲ್ಪನೆ ಅಂಚಿತ್ತಿನ ಅಗ್ನಿ ಮಧ್ಯಡ್ ಅಪ್ಪೆಗೆ ಬೋಡಿತ್ತಿನ ಕೆತ್ತಿನ ತ್ರಿಮಧುರ ಯುಕ್ತವಾದ ಕದಳಿ ಪನ್ನೊಂದಾಂಡ ಪರ್ದಡ್ ನಮ ಹೋಮ ಮಲ್ತದ ಅವೇ ಪ್ರಕಾರ ಕಲಶಡ್ ಆ ಕಾಳಿನ ಆವಾಹನೆ ಮಲ್ತೊಂದು ಷೋಡಶೋಪಚಾರ ಪೂಜನೆ ಮಾತ ಮಲ್ತೊಂದು ಆ ಕಲಶನ ಅಪ್ಪೆಗಿದ ಅಭಿಷೇಕ ಮಲ್ತೊಂದು ಐತ ತೀರ್ಥನ ಬಕ ನಮ ಪ್ರಾಶನ ಬಕ ಪ್ರೋಕ್ಷಣ ಮಲ್ಪರೆಗುಲ್ಲ ಬಂದ ಅಂಚ ಈ ಒಂಜಿ ಸತ್ಕರ್ಮನ ನಮ ಈ ಸತ್ಕರ್ಮದ ನಮ್ಮ ಭಾಗಿಯಾತ ಈ ಮಲ್ತಿನ ಕೆತ್ತಿನ ದಾದ ಒಂಜಿ ಪೂಜೆ ಉಂಡ ಐಟ ವಿಶೇಷವಾದ ಕ್ಷೇತ್ರ ಅಭಿವೃದ್ಧಿ ಆವಡು ತಾಯಿಗೆ ಪಂಡಂದಾಂಡ ಕ್ಷೇತ್ರಕ್ಕೆ ಕಷ್ಟ ಬಂದ ಬರ್ಪುನ ಕೆತ್ತಿನ ಕಷ್ಟದಿನ ಮಾತ ಪರಿಹಾರ ಮಲ್ಪುನ ಕೆತ್ತಿನ ಸಾಮರ್ಥ್ಯ ಮೂಲಿಪುನ ಕೆತ್ತಿನ ವ್ಯಕ್ತಿಡ ಸಾಧ್ಯ ಇಚ್ಚಿ ಮೂಲಿಪುನ ಶಕ್ತಿಡ ಸಾಧ್ಯ ಇಪ್ಪುನು ಅಂಚಾದ ಪುನಗ ಆ ಶಕ್ತಿ ಎಡ್ಡೆ ರೀತಿಯ ಅನುಗ್ರಹ ಮಲ್ಕೊಡು ಅನುಗ್ರಹ ಮಲ್ಪುನತ್ತ ಬಂದೆ ಈ ಪೂಜೆಡೀನಿ ತಿರಿದ ತೆರಿಯಂಜನ ತನುಮನ ಧನ ಸಹಕಾರನ ಮಲ್ತಿನ ಕೆತ್ತಿನ ಮಾತೆರನ್ನ ಅಗಲಗಲ ಮನಸ್ಸದ ಇಷ್ಟಾರ್ಥನ ಆ ಭಗವತಿ ನೆರವೇರಿಸಾದು ಕೊರಡು ಮುಖ್ಯವಾದ ಮಾತೆರೆಗೆ ಬೋಡಿ ಪುನ ಕೆತ್ತಿನ ಸಂಪತ್ತು ಬಂಡ ದೈಹಿಕವಾದ ಆರೋಗ್ಯ ಅಂಚಿನ ಎಡ್ಡೆ ರೀತಿಯ ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಸಾಂಪತ್ತಿಕವಾದ ಆರ್ಥಿಕವಾದ ಅಭಿವೃದ್ಧಿ ಇಲ್ಲದ ಸುಖ ಶಾಂತಿ ನೆಮ್ಮದಿನ ಕೊರದು ಸಾಮಾಜಿಕವಾದ ಘನತೆ ಕೀರ್ತಿ ಗೌರವನ ಒರಿಪ ಒಂದು ಈ ಪೂರ್ಣಾಹುತಿ ಕಾಲಡ್ ಮಾತೆರ್ಲ ಸೇರುಂಟು ಪ್ರಾರ್ಥನೆ ಮಲ್ಪುನು ಮಾತೆರ್ಲ ಬಂದ್ಲೆ ಇದ ಫಲ ಮಯ ದೇವ ಹೋಮಿತಂತೆ ಉಪಾಸನ ತೇನನೆ ಸಫಲ ಪ್ರಾಪ್ತಿ ಭವೇತ್ ಜನ್ಮ ಜನ್ಮನಿ ಮಹಾಕಾಳ್ಯೇ ನಮಃ ಮನಸೋಭಿಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದ ಗೋವಿಂದ
तेजः आरोग्यं देहि मे अव्यवाहन देहि मे परमेश्वरी ओम पाड़ते नमस्कार ಮಾಡ್ತಾರೆ
ವಿಶೇಷವಾದ ಅಪ್ಪೆ ಮಂತ್ರದೇವತೆ ಕೊರಗಜ್ಜನ ಸಾನ್ನಿಧ್ಯಡ್ ವಿಶೇಷವಾಯಿನಿಂಚಿನ ವಾರ್ಷಿಕ ವರ್ಧಂತಿ ಉತ್ಸವದ ಪ್ರಯುಕ್ತವಾದ ಇನಿ ಕಾಂಡದ ಪೊರ್ತುಗು ಅನಂತ ತಂತ್ರಿ ಇನ್ನಂಜೆ ಮೆರೆಡ್ದು ಶುದ್ಧ ಕಲಶಾಭಿಷೇಕ ಮಾತ ಆದ ಬಯ್ಯದ ಪೊರ್ತುಗು ಭದ್ರಕಾಳಿಗೆ ಸಹಸ್ರ ಕದಲಿ ಯಾಗ ಅಂದು ಪಣ್ಣದು ಒಂಜಿ ಸಾರತ ಎನ್ಮ ಕದಲಿ ಪರ್ಂದಡು ಅಪ್ಪೆಗೆ ಯಾಗನು ಕೊರೊಂದು ಆ ವಿಶೇಷವಾಯಿನಂಚಿನ ಆ ಪೂಜೆ ಪುರಸ್ಕಾರನು ಕೊರೊಂದು ಇನ್ನು ನೂರಾರು ಭಕ್ತರು ಈ ಸಾನ್ನಿಧ್ಯಕ್ಕೆ ಬರ್ತದೆ ಇನ್ನು ಪ್ರಾರ್ಥನೆ ಮಂತೊಂದಿರು ಅವೇ ಪ್ರಕಾರವಾದ ವಿಶೇಷವಾಯಿನಂಚಿನ ಇನ್ನು ದಿನದಾದ ಪಂಡ ಆ ಪೂಜೆ ಆ ಒಂದು ನಂಚಿನ ಪೊರ್ತುಗು ನಾಮ ಸ್ಮರಣೆ ಆನಗ ಆ ಕಾಳಿನ ನಾಮ ಸ್ಮರಣೆ ಆಪುನಂಚಿನ ಪೊರ್ತುಡ್ಲ ವಿಶೇಷವಾದ ಗಂಟೆ ನಾದನ ಪಂಡ ಗಂಟೆ ಆಡೋ ಒಂದಿತ್ತು ಒಂಜಿ ಗಂಟೆದ ಕಾಲ ಅವು ಗಂಟೆಲ ಪಂದು ಒಂದಿತ್ತು ಆ ರೀತಿದ ಒಂಜಿ ಅನುಭವ ಇನಿ ಕಾಳಿನ ಶಕ್ತಿ ಉಂಡು ಪಂಟಿನಂಚಿನ ದೈವಲಿನ ಶಕ್ತಿ ಉಂಡು ಪಂಟಿನಂಚಿನ ವಿಚಾರಣೆ ಇನಿ ಆ ಗಂಟೆದ ಮುಖಾಂತರ ತೋಜ್ಪಾದನು ಅವೇ ಪ್ರಕಾರವಾದ ಇನಿ ಭಕ್ತಿರ್ಲ ಬೈದರು ಅಂಚನೆ ಎಲ್ಲಂಜಿ 2 ತಾರೀಕು ಗುರುವಾರದಾನಿ ಅಪ್ಪ ಮಂತ್ರದೇವತೆನಲ ಗುಳಿಗನಲ ಕೋಲ ಗಗ್ಗಡದಿಚ್ಚಿ ಕೋಲ ಅಂಚನೆ 4 ತಾರೀಕಿಗೆ ಶನಿವಾರದಾನಿ ಕೊರಗಜ್ಜನ ಕೋಲಲು ನಡಪೆರಂಡು ಅನ್ನ ಸಂತರ್ಪಣೆ ನಡಪೆರಂಡು ಮಾತ ಭಕ್ತಿರ್ಲ ಬತ್ತದು ಈ ಮಣ್ಣಿಗೆ ಅಪ್ಪೆಡ ಭಕ್ತಿ ಪ್ರಾರ್ಥನೆ ಮಂತ್ರ ಪೋಡೊಂದು ಪ್ರಾರ್ಥನೆ ಯಾನು ಇನಿ ಪನ್ಪಿಂದಾದ ಪಂಡ ಎಂಕ್ಲೆನ ಇನಿ ಒಂಜಿ ಎಂಕೆನಿಗೆ ಒಂಜಿ ಹೊಸ ಅನುಭವ ಉಂಡು ದಾಯ ಪಂಡ ಎಂಕ್ಲಿನಿ ಎನ್ನನೇ ಸಂಬಂಧದಾರು ಒಂಜಿ ಪ್ರಶಾಂತ್ ಕಾಪಿಗಾಡ್ ಆರು ಮಲ್ಲ ಮುಲ್ಪದ ಕಾಪಿಗಾಡ್ದ ಮಂತ್ರದೇವತೆಯನ್ನು ಬಕ್ಕ ಕೊರಗಜ್ಜನ ಮಾತು ಮುಲ್ಪ ಕಟ್ಟೆದ ಎಟ್ಟೆ ಆರು ಧರ್ಮದರ್ಶಿ ಆರು ಯಾನ್ ಇನಿ ಇಡ ಬೈದೆ ಮೂಲ ಪೂಜೆ ಇತ್ತು ಯಾನ್ ಇನ್ ಬೈದೆ ಮುಲ್ಪೊಂಜಿ ಮುಲ್ಪ ಮಾ ಅಪ್ಪೆ ಮಹಂಕಾಳಿನಲ್ಪ ಮಲ್ಲ ಯಾಗ ಒಂದಿತ್ತು ಕದಳಿ ಸಾರತ್ತ ಎನ್ಮ ಕದಳಿ ಯಾಗ ಆ ಒಂದಿತ್ತು ಅಪ್ಪಗ ಎಂಕು ಒಂಜಿ ವಿಶೇಷವಾಯಿನ ಎಂಕು ರೋಮಾಂಚನಾಯನ ಒಂಜಿ ದೃಶ್ಯ ಅನುತುಯೆ ಹೋಮಾನಗ ಅಲ್ಪದ ಗಂಟೆ ಅಪ್ಪನ ಎದುರಿತಿನ ಗಂಟೆ ಒಂಜಿ ಗಂಟೆ ಪೂಜೆ ಹೋಮಾನಗ ಅವು ಒಂದು ಆಡೋಂತು ಐಟ್ ಗೊತ್ತಾಪುಂಡು ಈ ಕ್ಷೇತ್ರದ ಏತ್ಮಲ್ಲ ಒಂಜಿ ಈ ಕ್ಷೇತ್ರೋಡು ಏತೋ ಒಂಜಿ ಒಂದು ಫಲ ಉಂಡು ಒಂದು ಏತೋ ಜನ ಭಕ್ತಿಯರು ಬತ್ತದು ಮಸ್ತ್ ಜನ ಭಕ್ತಿಯರ್ಲ ಬತ್ತದು ಅಕ್ಲೆನ ಕಷ್ಟನ್ ಪಂಡದು ಕೆಲವೇರು ಜೋಕ್ಲಿ ಜನಕ್ಲೆ ಜೋಕುಲ ಆಪ್ ಲೆಕ್ಕ ಮುಲ್ಪ ಆರ ಧರ್ಮದರ್ಶಿ ಪ್ರಸಾದ ಕೊರ್ಪೇರು ಅವತ್ತಂದೆ ಮದ್ಮೆ ಅವನಕ್ಲೆ ತೋ ಜನಕ್ಕೆ ಮದ್ಮೆ ಆತಂಡು ಅವತ್ತಂದೆ ಆರೋಗ್ಯದ ಸಮಸ್ಯೆ ಮಸ್ತ್ ಜನ ಇತ್ತಂಡಲ್ಲ ಇಡೆ ಬತ್ತದು ಆಕ್ಲು ಒಂಜಿ ಅಪ್ಪನ ಮಂತ್ರದೇವತೆ ಅಪ್ಪನ ಪ್ರಸಾದ ಎತ್ತೋನು ಒಂದು ಮಾತು ಆರೋಗ್ಯಲ ಸರಿಮಲ್ತು ಕೊರುವಂತೇರು ಅಂಚಾದ ಎಂಕ್ ಈ ಕ್ಷೇತ್ರ ಬತ್ತದ ಎಂಕ್ ಮಸ್ತ್ ಖುಷಿ ಆಂಡು ಎಂಕ್ಲನೇ ಸಂಬಂಧನೇ ಯಾರು ಅಂಡಲ್ಲ ಎಂಕ್ ಈತು ಒಂದು ಆತನ ನಿಂಗೆ ಗೊತ್ತಿದೆ ಯಾನು ವರ್ಷಲ್ಲ ಬರ್ಪೆ ಅಣ್ಣ ಈ ಸರ್ದಿದ ಅನುಭವನೇ ಒಂಜಿ ಆ ಅಪ್ಪನ ಗಂಟೆ ಆಡೊಂತಿನ ಅನುಭವ ಆತ ನಿಂಗೆ ಅಂಚದು ಮಾತೆರೆಗ್ಲ ಅಪ್ಪೆ ಮಾತೆರೆಗ್ಲ ಕೊರಗಜ್ಜೆ ಗುಳಿಗಜ್ಜೆ ಮಾತೆರ್ಲುಲ್ಲೇರು ಮಾತೆರ್ಲ ಆಶೀರ್ವಾದ ಮಲ್ತದೆ ಎಂಕ್ಲಿಗ್ಲ ಆಶೀರ್ವಾದ ಮಲ್ತದು ಕೊರ್ಪೆರು ಅಂದು ಎಂಕ್ ನಂಬಿಕೆಡು ಎಂಕುಲು ಬೈದ ಅವೇ ಮುಲ್ತ ಸಹಸ್ರನಾಮಾನಗ ಪಟ್ಟಣಗಳು ಪ್ರಾರ್ಥನೆ ಮನ್ಪುನಾಗನೇ ಮಹಾಕಾಲಪ್ಪನ ಗುಡಿತ ಎದುರಿತನ ಗಂಟೆ ಸಾಧಾರಣ ಒಂಜಿ ಗಂಟೆದ ಹೊರ್ತು ಜೋರು ಗಂಟೆ ಒಟ್ಟು ಹೋಯ್ತೇನೆ ಪತ್ತನ ಭಕ್ತರಿಗೆ ಒಂಜಿ ಎಡ್ಡ ರೀತಿಯ ಒಂಜಿ ಅಭಿಪ್ರಾಯ ಬಂಡ ಶಕ್ತಿ ಹೆಂಚಿನ ಅಂತ ಗೊತ್ತಾದನು ಅಪ್ಪನ ಶಕ್ತಿ ಹೆಂಚಿನ ಈ ಸಾನ್ನಿಧ್ಯ ಬಂಡದು ಆ ಗಂಟೆದ ಶಬ್ದಕ್ಕೆ ಎನ್ನಾಗನೇ ಶಕ್ತಿ ಹೆಂಚಿನದೇ ಬತ್ತನ ಜನಕ್ಲೆ ಮಾತ ಗೊತ್ತಾತನು ಅಂಚಾದು ಅಪಾರ ನಂಬಿಕೆದ ಮಿತ್ತು ಮೂಲು ಬಾರಿ ಕಾರ್ಣಿಕ ತೋಜೊಂದುಂಡು ಯಾನ್ ಲಂಚನ ಇತ್ತಂಜಿ 2 ವರ್ಷ ಇಡೀ ಬರೋದಿಲ್ಲ ಬೊಕ್ಕ ಮುಲ್ತ ಎಂಚನೆ ಎತ್ತಲ್ನ ಅನ್ನದಾನದ ವ್ಯವಸ್ಥೆ ಮತ್ತು ಯಾನೇ ಮಲ್ತದಿಲ್ಲ ಮುಲ್ಪಣ್ಣೆಗಳ ಕ್ಯಾಟ್ರಿಂಗ್ ಅಂಚ ಬರೋ ಇಂಕಲ ಭಾರಿ ಖುಷಿ ಆವೊಂದುಂಡು ಈ ಜಾಗೆ ಬತ್ತದು ಭಾರಿ ಪೊರ್ಲ ಜಾಗೆ ಇಕ್ಕಾಟ ಅಲ್ಲ ಭಾರಿ ಸ್ವಚ್ಛವಾದುಂಡು ಅಲ್ಪ ಅಂದು ಈ ಥರ ಪಾತ್ರ ಪಣೋದಿಲ್ಲ ಭಕ್ತಿಡು ಆ ಗಂಟೆನೇ ತಗೊಂತೇರು ಅಂಚ ಮಾತಾಡೋ ಭಕ್ತಿ ಐಟ್ಲ ಇತ್ತು ಪಂಡಂಜಿನ ಪಂಡ ಗಂಟೆ ತನ್ನತ್ತಿಗೆ ಎಂಚ ಆಡು ಆ ನೆಟ್ಟು ಭಕ್ತಿ ಅಂಚ ಕಲೆ ಮುಲ್ಪ ಆತ ಶಕ್ತಿ ಉಂಡು ಮತ್ತೆ ತೆರಿದು ಬರ್ತದೆ ಭಕ್ತಿ ಮತ್ತು ಅಡ್ಡೆ ಪೊರ್ಲು ಎತ್ತಿಟ್ಟು പോകുന്നില്ല